ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು ವರ್ಮ 12/23 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಒರಿ ಬಾಬನ ಜೊತೆ ಸತ್ಯ ಪ್ರೀತಿ ಇಪ್ಪುನಗ ಬಾಬಾ ನಿಕ್ಲೇನ ತನ್ನ ಜೊತೆ ಇಲ್ಲಗ್ ಲೆತೊಂದು ಪೋಪೆರು. ಮಾತ ಪಾಪೊರ್ದು ಮುಕ್ತ ಆದ್ ಮಲ್ಪುವೆರು, ಸ್ವರ್ಗದ ಮಾಲೀಕ ಆದ್ ಮಲ್ಪುವೆರು. ಪ್ರಶ್ನೆ: ನಿಕ್ಲೇನ ನಿಕುಲು ಖುಷಿಟ್ ದಿವೊಂಡ್ರೆ ವಾ ಮುಖ್ಯ ಧಾರಣೆ ಬೋಡು? ಉತ್ತರ: ಏಪ ನಿಕುಲ್ನೊಟ್ಟಿಗೆ ನಿಕುಲು ವಾರ್ತಾಲಾಪ ಮಲ್ಪುನವು ಬರ್ಪುಂಡೋ ಅಪಗನೆ ಖುಷಿಟ್ ಉಪ್ಪೆರೆ ಸಾಧ್ಯ. ಒವ್ವೆ ವಸ್ತುಡು ಆಸಕ್ತಿ ಉಪ್ಪೆರೆ ಬಲ್ಲಿ. ಬಂಜಿಗ್ ರಡ್ಡ್ ರೊಟ್ಟಿ ತಿಕ್ಕ್ಂಡ ಯಾವು ಇಂಚಿನ ಅನಾಸಕ್ತ ವೃತ್ತಿದ ಧಾರಣೆ ಇಪ್ಪೊಡು. ಅಪಗ ಹರ್ಷಿತ ಆದ್ ಉಪ್ಪುವರ್. ಜ್ಞಾನದ ಮನನ ಮಲ್ತುದು ಸ್ವಯಂನು ಹರ್ಷಿತ ಆದ್ ಮಲ್ತೊನ್ಲೆ. ನಿಕುಲು ಕರ್ಮಯೋಗಿಯಾದ್ ಉಲ್ಲರ್. ಕರ್ಮ ಮಲ್ತೊಂದು ಇಲ್ಲಲ್ದ ಕೆಲಸ ಕಾರ್ಯನು ಮಲ್ತೊಂದು ಭೋಜನನು ಮಲ್ತೊಂದಿತ್ತುಂಡಲ ಸಹ ಬಾಬನು ನೆನಪು ಮಲ್ಪುಲೆ. ಸ್ವದರ್ಶನ ಚಕ್ರ ಬುದ್ಧಿಡು ತಿರುಗೊಂದುಪ್ಪಡ್. ಅಪಗ ಮಸ್ತ್ ಖುಷಿ ಉಪ್ಪುಂಡು. ಗೀತೆ ಆರು ಎಂಕ್ಲೆನೆ ಏಪಲ ಕಳೆವೊಣುಜೆರ್, ದೂರ ಪೋಪುಜೆರ್. ಓಂ ಶಾಂತಿ. ಮಧುರಾತಿ ಮಧುರ ಜೋಕುಲು ಗೀತೆನು ಕೇಂಡರು. ಇಂದು ತನ್ನ ಪರಮಪಿತ ಪರಮಾತ್ಮನ ಜೊತೆ ಜೋಕುಲ್ನ ಅತ್ತಂಡ ಆತ್ಮದ ಆತ್ಮಿಕ ಪ್ರೀತಿಯಾದುಂಡು. ಈ ಆತ್ಮಿಕ ಪ್ರೀತಿ ಕೇವಲ ನಿಕುಲು ಬ್ರಾಹ್ಮಣ ಜೋಕುಲಿಗೆ ಇಪ್ಪುಂಡು. ನಿಕುಲು ನಿಕುಲೆನ ಆತ್ಮ ನಿಶ್ಚಯ ಮಲ್ತೊನುವರು. ಆಂಡ ಆತ್ಮ ಪರಮಾತ್ಮ ಪಂದ್ ಪಂಡೆರಡ ಆತ್ಮ ಏರ್ನ ಜೊತೆ ಪ್ರೀತಿನ ದೀವಣ್ಣು. ಬಾಬನ ಜೊತೆ ಜೋಕುಲ್ನ ಪ್ರೀತಿ ಇಪ್ಪುಂಡು, ಬಾಬನ ಜೊತೆ ಬಾಬನ ಪ್ರೀತಿ ಇಪ್ಪುಜಿ. ಇತ್ತೆ ನಿಕುಲೆಗ್ ತೆರಿದಿನ ಎಂಕುಲು ಆತ್ಮಲು ಎಂಕುಲ್ನ ಪರಂಪಿತ ಪರಮಾತ್ಮನ ಜೊತೆ ಪ್ರೀತಿನ ದೀವೊಂದುಲ್ಲ. ಈ ಪ್ರೀತಿಯೇ ನಿಕುಲೆನ ಜೊತೆ ಲೆತೊಂದು ಪೋಪುಂಡು. ಈ ಆತ್ಮಿಕ ಪ್ರೀತಿ ಬಾಬನ ಜೊತೆ ದೀಪುನ ಕಾರಣ ಕಷ್ಟನು ಸಹನೆ ಮಲ್ಪೊಡಾಪುಂಡು. ಇಡೀ ಪ್ರಪಂಚ ಇಲ್ಲದ ಪರಿವಾರ ಇಂಚಿನ ಮಾತೆರ್ಲ ಶತ್ರು ಆದ್ ಬುಡ್ಪೆರು. ಜೋಕ್ಲೆಗ್ ಇತ್ತೆನೆ ತೆರಿಪಾಡಾಪುಂಡು. ಗಂಗೆ ಪತಿತ ಪಾವನಿ ಅತ್ತು. ಮನುಷ್ಯರು ಪತಿತೆರಾಪುನ ವಿಚಾರೊರ್ದು ಗಂಗೆ ಅತ್ತಂಡ ಜಮುನಾ ನದಿತ ತೀರೊಡು ಹರಿದ್ವಾರ ಕಾಶಿಡ್ ಪೋದು ಕುಲ್ಲುವೆರು. ಮುಖ್ಯ ಸ್ಥಾನಲು ಇಂದು ರಡ್ಡಾದುಂಡು. ಹೇ ಪತಿತ ಪಾವನಿ ಗಂಗೆ ಪಂದ್ ಪನ್ಪೆರು. ಆಂಡ ಗಂಗೆಯಂತೂ ಕೇನುಜಿ. ಬುಳಿಪುನು ಕೇನ್ನಕುಲು ಒರಿ ಪತಿತ ಪಾವನ ಬಾಬನೆ ಆದುಲ್ಲೆರು. ಇತ್ತೆ ನಿಕುಲು ಆ ಬಾಬನ ಎದುರುಡು ಕುಲ್ದರು. ನಿಕುಲು ಎಂಚ ಪಾವನ ಆಪರು ಪನ್ಪುನೆನ್ ಬಾಬಾ ತೆರಿಪಾವೊಂದುಲ್ಲೆರು. ಆಂಡ ಏನನ್ ಒರಿಯನ್ ನೆನಪು ಮಲ್ತರಡ ನಿಕಲ್ನ ವಿಕರ್ಮಲು ವಿನಾಶ ಆಪುಂಡು ಪಂದ್ ನೀರ್ದ ಗಂಗೆ ಪಂಡ್ರೆ ಸಾಧ್ಯ ಇಜ್ಜಿ. ಇಂದೆನು ಬಾಬನೆ ತೆರಿಪವೆರು. ಜೋಕುಲೆ ಯಾನ್ ಪ್ರತಿಜ್ಞೆ ಮಲ್ಪುವೆ. ಒಂಜಿ ವೇಳೆ ನಿಕುಲು ಬಾಬಾಯನ ಏನನ್ನ ನೆನಪು ಮಲ್ಪರುಂದಿತ್ತುಂಡ ನಿಕಲ್ನ ವಿಕರ್ಮಲು ವಿನಾಶ ಆಪುಂಡು ಪಂದ್ ಬಾಬಾ ಗ್ಯಾರಂಟಿ ಕೊರ್ಪೆರು. ಈ ಗ್ಯಾರಂಟಿನ ನೀರ್ದ ಗಂಗೆ ಕೊರಿಯರೆ ಸಾಧ್ಯ ಇಜ್ಜಿ. ಎಂಚ ಮನುಷ್ಯರು ರಾವಣನ ವರ್ಷ ವರ್ಷಲ ಪೊತ್ತಾಂದೆ ಬೈದೆರು. ಆಂಡ ರಾವಣೆ ಸೈಪುನನೆ ಎಜ್ಜೋ ಅಂಚೆನೆ ಗಂಗೆಡು ಜನ್ಮ ಜನ್ಮಾಂತರೊಡ್ಲ ಮೀವೊಂದು ಬೈದೆರು. ಆಂಡ ಪತಿತೆರೆಡ್ದ್ ಏರ್ಲ ಪಾವನೆ ಆತಿಜೆರು. ಕುಡ ಕುಡ ಮೀಯರೆ ಪೋಪೆರು. ಒಂಜಿ ಸರಿ ಪಾವನೆಯರಡ ಮೀಪುನ ಅತ್ತಂಡ ಕುಡ ದಾಯೆಗ್ ಪೋಡು. ಮೀಪುನ ಅವಶ್ಯಕತೆ ಇಪ್ಪುಜಿ. ಏತೊಂಜಿ ಮೇಳಲು ಆಪುಂಡು. ಆಂಡ ಐಕ್ ಆತ್ಮ ಪರಮಾತ್ಮನ ಸಂಗಮ ಪಂದ್ ಪನ್ಪುಜೆರು. ಭಕ್ತಿ ಮಾರ್ಗಡು ಮೇಳಡು ಮಸ್ತ್ ಜನಕುಲು ಸೇರುವೆರು. ಇತ್ತೆ ನಿಕುಲು ಬಾಬನ ಜೊತೆ ಬುದ್ಧಿಯೋಗನು ಜೋಡಿಸವರು. ಎಂಕುಲು ಆತ್ಮಲು ಪರಮಾತ್ಮಗ್ ಪ್ರಿಯತಮೆ ಆದುಲ್ಲ ಪಂದ್ ನಿಕುಲೆಗ್ ಗೊತ್ತುಂಡು. ಆತ್ಮನೇ ಶರೀರದ ಮುಖಾಂತರ ಭಗವಂತನ ನೆನಪು ಮಲ್ಪುಂಡು. ಬಾಬಾ ಪನ್ಪೆರು ಯಾನ್ ಸಹ ಈ ಶರೀರದ ಮುಖಾಂತರ ಓದೊಂದುಲ್ಲೆ. ಆಯ್ನೆರ್ದವರ ಸದಾ ಬಾಬನ ನೆನಪು ಮಲ್ತೊಂದುಪ್ಪುಲೆ. ಬಾಬಾ ಪಂದ್ ಪನ್ನಗ ಸ್ವರ್ಗ ಅವಶ್ಯವಾದ ನೆನಪು ಬರ್ಪುಂಡು. ಬೊಕ್ಕ ತಮ್ಮ ಮುಕ್ತಿಧಾಮ ಇಲ್ಲುಲ ನೆನಪುಗು ಬರ್ಪುಂಡು. ಮುಕ್ತಿಗ್ ನಿರ್ವಾಣ ಧಾಮ ಪಂದ್ ಪನ್ಪೆರು. ಇಂದು ಸಹಕಾರಿ ಪ್ರಪಂಚವಾದುಂಡು. ಓಡೆ ಮುಟ್ಟ ಆತ್ಮಲು ಇಡೆಗ್ ಬರ್ಪುಜೆರೋ ಸಾಕಾರಿ ಪ್ರಪಂಚಲ ಎಂಚ ವೃದ್ಧಿ ಆಪುಂಡು. ಆತ್ಮ ನಿರಾಕಾರಿ ಪ್ರಪಂಚೊರ್ದು ಬರ್ಪೆರು. ಮನುಷ್ಯ ಸೃಷ್ಟಿ ವೃದ್ಧಿ ಆವೊಂದು ಪೋಪುಂಡು. ಇಂದು ಸ್ವಾಭಾವಿಕವಾದ ವೃದ್ಧಿ ಪಡೆಯುಂಡು ಪಂದ್ ಕೆಲವೆರು ಪನ್ಪೆರು. ಆಂಡ ನಿಕುಲೆಗ್ ಗೊತ್ತುಂಡು ಆತ್ಮ ಇಡೆಗ್ ಬರ್ಪುಂಡು, ವೃದ್ಧಿ ಪಡೆಪುಂಡು. ಬೊಕ್ಕ ಜೋಕ್ಲೆಗ್ ಇಂದು ಸಹ ತೆರಿದುಂಡು. ಮಧುರ ಇಲ್ಲು ಶಾಂತಿಧಾಮವಾದುಂಡು. ಶಾಂತಿನ ಮಸ್ತ್ ಜನ ಇಷ್ಟ ಮಲ್ಪೆರು. ಆಂಡ ಅವ್ವೇ ಶಾಂತಿಧಾಮ ಎಂಕಲ್ನ ಮಧುರ ಇಲ್ಲದ ಇಲ್ಲಾದುಂಡು, ಮಧುರ ಬಾಬನ ಇಲ್ಲಾದುಂಡು ಪಂದ್ ನಿಕ್ಲೆಗ್ ತೆರಿದುಂಡು. ಭಾರತವಾಸಿಲು ವಿದೇಶೊರ್ದು ಪಿರ ತಿರ್ಗನಗ ಎಂಕುಲು ಎಂಕಲ್ನ ಮಧುರ ಇಲ್ಲಾಯಿನ ಭಾರತೊಗು ಪೋಪ ಪಂದ್ ಪನ್ಪೆರು. ಒಲ್ಪ ಜನ್ಮ ಪಡೆದುಪ್ಪೆರೋ ಆ ದೇಶ ಪ್ರಿಯ ಆದುಪ್ಪುಂಡು. ಎಂಕ್ಲೆನ ಮಧುರ ಇಲ್ಲ್ ಲೆತೊಂದು ಪೋಲೆ ಪಂದ್ ಪನ್ಪೆರು. ತೆರಿಯೊನ್ಲೆ, ಒಂಜಿ ವೇಳೆ ಸೈತೆರ್ಡ ಆತ್ಮ ಅಂತೂ ಪಿದರ್ದ್ ಪೋಂಡು. ಆಂಡ ಶರೀರೊನು ಇಡೆಗೆ ದೆತೊಂದು ಬತ್ತುದು ಸಮಾಪ್ತಿ ಮಲ್ಪುವೆರು. ಪಂಡ ಭಾರತದ ಮಣ್ಣು ಭಾರತೊಡೇ ಸೇರೊಡು ಪಂದ್ ತೆರಿವೆರು. ನೆಹರು ಸೈನಗ ಅರ್ನ ಬೊನ್ಯೊನು ಒಲ್ಪೊಲ್ಪ ದೆತೊಂದು ಪೋಯೆರು. ತೋಟೊಗು ಕಂಡೊಗು ಪೂರ ಪಾಡ್ದ್ ಬುಡಿಯೆರು. ಇಂದೆರ್ದ್ ತೋಟದ ಬೆಳೆ ಎಡ್ಡೆ ಆಪುಂಡು ಪಂದ್ ತೆರಿವೆರು. ಆಂಡ ಪ್ರತಿಯೊಂಜಿ ವಸ್ತುಲ ಐಕ್ ಏತೆ ಮಾನ್ಯತೆ ಇತ್ತುಂಡಲ ಸಹ ಅವಶ್ಯವಾದ್ ಪರತಂತು ಆಪುಂಡು. ಮನುಷ್ಯರು ಏತೊಂಜಿ ಸಹನೆ ಮಲ್ತೊಂದುಲ್ಲೆರ್. ಅಕ್ಲೆಗ್ ಬಾಬನ ಪರಿಚಯ ಗೊತ್ತಿಜ್ಜಿ. ಆಂಡ ನಿಕುಲು ಬಾಬನ ತೆರಿಯೊಂದು ಬಾಬರ್ದ್ ಆಸ್ತಿನ ಪಡೆಯೊಂದುಲ್ಲರ್. ಆಯಿನೆಡ್ದಾವರ ಮಿತ್ರ ಸಂಬಂಧಿಲೆನ್ಲ ಸಹ ಸ್ವರ್ಗವಾಸಿಯಾದ್ ಮಲ್ಪೊಡು ಪಂದ್ ಮನಸಾಪುಂಡು. ನಿಕುಲು ಸ್ವರ್ಗವಾಸಿಯಾಲೆ ಪಂದ್ ಏರೆಗಾಂಡಲ ಪಂಡೆರ್ಡ ನಿಕುಲು ಸೈಯೆರೆ ಇಷ್ಟ ಮಲ್ಪೆರ್ದಾನೆ ಪಂದ್ ಕೇನುವೆರ್. ನಿಕುಲು ಜೋಕುಲೆಗ್ ಗೊತ್ತುಂಡು, ಶ್ರೀಮತದ ಲೆಕ ಎಂಕುಲು ಶ್ರೇಷ್ಠ ಸ್ವರ್ಗವಾಸಿಯಾದುಲ್ಲ. ದೇಹಿ ಅಭಿಮಾನಿ ಆಪುನೆಟ್ ಮಸ್ತ್ ಪರಿಶ್ರಮ ಆಪುಂಡು. ಘಳಿಗೆ ಘಳಿಗೆಲಾ ದೇಹಾಭಿಮಾನೊಡು ಬತ್ತುದು ಬಾಬನು ಮರತು ಪೋಪರ್. ಇತ್ತೆ ನಿಕುಲು ಎದುರುಡು ಕುಲ್ದರ್. ಎಂಕುಲು ಎಂಕಲ್ನ ಪರಂಪಿತ ಪರಮಾತ್ಮನ ಕೈತಲ್ ಬೈದ ಪಂದ್ ನಿಕ್ಲೆಗ್ ಗೊತ್ತುಂಡು. ಬಾಬಾ ಕೇನುವೆರ್, ನಿಕುಲು ಸುರುಕು ಏಪಾಂಡಲ ಮಿಲನ ಮಲ್ತುದರ? ತಕ್ಷಣ ಪನ್ಪೆರ್, ಅಂದ್ ಬಾಬಾ, 5000 ವರ್ಷದ ಪಿರವುಡು ಮಲ್ತುದೆ ಪಂದ್ ಪನ್ಪೆರ್. ಇಂದು ನಿಕಲ್ನ ಗುಪ್ತ ಅಕ್ಷರವಾದುಂಡು. ಇಂದೆನ್ ಏರ್ಲಾ ಕಾಪಿ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಭಲೆ ಕೃಷ್ಣನ ವೇಷನು ಧರಿಸವೆರ್. ಎಂಕುಲು ಸ್ವರ್ಗದ ಸ್ಥಾಪನೆ ಮಲ್ಪೆರೆ ಬೈದ ಪಂದ್ ಪನ್ಪೆರ್. ಆಂಡ 5000 ವರ್ಷದ ಪಿರವುಡ್ಲಾ ಸ್ವರ್ಗದ ಸ್ಥಾಪನೆ ಮಲ್ತುದ ಪಂದ್ ಪನೆಯೆರೆ ಸಾಧ್ಯ ಇಜ್ಜಿ. ಈ ಪಾತೆರೊನು ನಿಕುಲೇ ಪನ್ಪರ್, ಬಾಬಾ 5000 ವರ್ಷದ ಪಿರವುಡ್ಲಾ ಸಹ ಎಂಕುಲು ಇರೆಡ್ದ್ ಆಸ್ತಿನ ಪಡೆಯರೆ ಬೈದ. ನಿಕುಲು ರಾಜಯೋಗನು ಕಲ್ತುದ, ಈರ್ ರಾಜಯೋಗನು ಕಲ್ಪದರ್. ಇಂದೆನೇ ಶರೀರದ ಮೂಲಕ ಆತ್ಮ ಪನ್ಪುಂಡು. ಆತ್ಮ ನಿಶ್ಚಯ ಮಲ್ತೊಂದು ಬಾಬನ ನೆನಪು ಮಲ್ಪೊಡಾಪುಂಡು. ಇಂದೆಟ್ ಸರ್ವವ್ಯಾಪಿದ ಪಾತೆರನೆ ಇಜ್ಜಿ. ಬ್ರಹ್ಮ ಅವಶ್ಯವಾದ ಸಾಕಾರಡೆ ಬೋಡು. ಏರ್ನ ಮೂಲಕ ಪರಮಪಿತ ಪರಮಾತ್ಮೆ ಸೃಷ್ಟಿನ ರಚನೆ ಮಲ್ಪೆರು ಪನ್ಪುನ ಪಾತೆರೊಡು ಸಹ ಮನುಷ್ಯರು ತೆರಿಯೊಂದಿಜೆರು. ಪತಿತ ಪಾವನ ಬಾಬಾ ಬತ್ತು ಕೂಡ ಪಾವನ ದೇವಿ ದೇವತೆಯಾದ ಮಲ್ಪೆರು. ಬಾಬನೇ ಸ್ವರ್ಗದ ರಚಯಿತ ಆದುಲ್ಲೆರು. ಆಯಿನೆಡ್ದಾವರ ಅವಶ್ಯವಾದ ಸ್ವರ್ಗಡು ಮನುಷ್ಯರು ಬೋಡು. ಬಾಬಾ ಬತ್ತದ ನಿಕ್ಲೆಗ್ ಸ್ವರ್ಗದ ದ್ವಾರ ತೆರಿಪವೆರು. ಎಂಕುಲು ನರಕವಾಸಿಯಾದ ನರಕವಾಸಿಲೇನು ಸ್ವರ್ಗವಾಸಿಯಾದ ಮಲ್ಪೊಡು ಪಂದ್ ನಿಕುಲು ಪ್ರಯತ್ನ ಮಲ್ಪರು. ಏರಾಂಡಲ ಹಿರಿಯ ವ್ಯಕ್ತಿಲೆಗ್ ನಿಕುಲು ಪತಿತ ನರಕವಾಸಿಯಾದುಲ್ಲರು ಪಂದ್ ನೇರವಾದ ಪಂಡೆರ್ಡ ಅಕುಲು ಕೋಪ ಮಲ್ತುನೇರು. ಇತ್ತೆ ನಿಕ್ಲೆಗ್ ಗೊತ್ತುಂಡು, ಎಂಕುಲು ನರಕೊಡ್ದು ಪಿರ್ದಾಯಿ ಬತ್ತುದು ಸ್ವರ್ಗಡು ಪೋಂದುಲ್ಲ. ಎಂಕುಲು ಇತ್ತೆ ಸಂಗಮಯುಗವಾಸಿಯಾದುಲ್ಲ. ಎಂಕುಲು ಆತ್ಮಲು ಇತ್ತೆ ಈ ಶರೀರನು ಬುಡ್ದು ಬಾಬನ ಕೈತಲ್ ಬಾಬನ ಇಲ್ಲಗ್ ಪೋಂದುಲ್ಲ. ಇಂದು ನಿಕಲ್ನ ಆತ್ಮಿಕ ಯಾತ್ರೆಯಾದುಂಡು. ಬಾಬನ ನೆನಪುಡು ಪೊಡಾಪುಂಡು. ಈ ಶರೀರಲ ಓಡೆ ಮುಟ್ಟ ಉಪ್ಪುಂಡೋ ಅಡೆ ಮುಟ್ಟಗಲ ಈ ಯಾತ್ರೆ ನಡತೊಂದೇ ಉಪ್ಪುಂಡು ಪಂದ್ ನಿಕ್ಲೆಗ್ ಗೊತ್ತುಂಡು. ಕರ್ಮನು ಮಲ್ಪೊಡು, ಭಲೆ ತಿನ್ಲೆ ಪರ್ಲೆ ಭೋಜನನು ತಯಾರು ಮಲ್ಪಲೆ. ಏತ್ ಸಮಯ ನೆನಪು ಮಲ್ಪೊಡು. ಕಚೇರಿಡ್ ಕುಲ್ಲುನಗ ಪುರ್ಸೊತ್ತು ತುಂಡ ಬಾಬನ ನೆನಪುಡು ಕುಲ್ಲುಲೆ. ಮಸ್ತ್ ಸಂಪಾದನೆ ಉಂಡು. ರೈಲುಡು ಪ್ರಯಾಣ ಮಲ್ಪುನ ಸಮಯಡು ಒವ್ವೆ ಕೆಲಸ ಉಪ್ಪುಜಿ. ಅಪಗ ಕುಲ್ಲೊಂದೇ ಬಾಬನ ನೆನಪು ಮಲ್ತೊಂದುಪ್ಪುಲೆ. ಇತ್ತೆ ಎಂಕುಲು ಬಾಬನ ಕೈತಲ್ ಪೋಪ. ಬಾಬಾ ಪರಮಧಾಮಡ್ದು ಎಂಕ್ಲೆನ್ ಲೆತೊಂದು ಪೋಯೆರೆ ಬೈದೆರು. ಬಯ್ಯದ ಸಮಯ ಇಲ್ಲಲು ಭೋಜನನು ತಯಾರು ಮಲ್ತೊಂದುಪ್ಪುನಗಲ ಬಲೆ ಎಂಕುಲು ಬಾಬನ ನೆನಪುಡು ಕುಲ್ಲುಗ ಪಂದ್ ಒರಿ ನನೊರೆಗ್ ನೆನಪು ಕನಲೆ. ಜ್ಞಾನದ ವಿಚಾರನು ಒರಿ ನನೊರೆಗ್ ತೆರಿಪಲೆ. ಎಂಕುಲು ಸದರ್ಶನ ಚಕ್ರಧಾರಿಯಾದುಲ್ಲ. ಬಾಬಾ ತೆರಿಪವೆರು ನಿಕುಲು ಲೈಟ್ ಹೌಸ್ ಆದುಲ್ಲರು. ಮಾತೆರೆಗ್ಲ ಮಾರ್ಗೊನು ತೆರಿಪವರು. ಲಕ್ಕೊಂದು ಕುಲ್ಲೊಂದು ನಡತೊಂದು ಲೈಟ್ ಹೌಸ್ ಆಲೆ. ಒಂಜಿ ಕಣ್ಣುಡು ಮುಕ್ತಿ ನನೊಂಜಿ ಕಣ್ಣುಡು ಜೀವನ ಮುಕ್ತಿ ಇಪ್ಪಡು. ಸ್ವರ್ಗ ಮೂಲಿತ್ತುಂಡು ಇತ್ತೆಜ್ಜಿ, ಇತ್ತೆಂತೂ ನರಕವಾದುಂಡು. ಬಾಬಾ ಕೂಡ ಸ್ವರ್ಗ ಸ್ಥಾಪನೆ ಮಲ್ತೊಂದುಲ್ಲೆರು. ತೆರಿಪಾವೊಂದುಲ್ಲೆರು ಜೋಕುಲೆ, ಯಾನ್ ನಿಕ್ಲೆನ್ ಪೊರ್ಲಾಯಿನ ಪೂ ಆದ್ ಮಲ್ಪುವೆ. ಕೂಡ ನಿಕುಲು ಪೋದು ಮಹಾರಾಣಿ ಪಟ್ಟದ ರಾಣಿ ಆಪರು. ಸಾಧಾರಣ ರಾಣಿ ಆಯೆರೆ ಬಲ್ಲಿ. ನಿಕುಲು 14 ಕಲಾ ಸಂಪನ್ನಾದ ಪೊಡೆ ಹೊರತು 14 ಕಲೆ ತಕುಲತ್ತು. ಶ್ರೀಕೃಷ್ಣ 14 ಕಲೆನು ಪಡೆತೆ. ನಿಕುಲು ಜೋಕುಲು ಏತೊಂಜಿ ವ್ರತ ನಿಯಮ ಅಂಚಿನೇನು ಮಲ್ತೊಂದಿತ್ತಾರೆ. 7 ದಿನದ ಕಾಲ ನಿರ್ಜಲವಾದಿತ್ತಾರೆ. ಏತೊಂಜಿ ಪರಿಶ್ರಮ ಮಲ್ತೊಂದಿತ್ತಾರೆ. ಆಂಡಲ ಕೃಷ್ಣಪುರಿಟು ಪಾಯರೆ ಸಾಧ್ಯ ಆದಿಜ್ಜಿ. ಇತ್ತೆ ನಿಕುಲು ಕೃಷ್ಣಪುರಿ ಸ್ವರ್ಗೋಡು ಪಾಯರೆ ಪುರುಷಾರ್ಥ ಮಲ್ತೊಂದುಲ್ಲರು. ಕೃಷ್ಣನು ದ್ವಾಪರದು ದೆತೊಂದು ಪೋಪುನೆರ್ದವರ ಸ್ವರ್ಗದ ಬಗ್ಗೆ ಏರೆಗ್ಲಾ ತೆರಿಯುದಿಜಿ. ವಾಸ್ತವಡು 7 ದಿನದ ಅರ್ಥದಾದ ಪನ್ಪುನೆನ್ ಇತ್ತೆ ನಿಕುಲು ತೆರಿಯೊಂದರು. ಬಾಬನ ವಿನಃ ಬೇತೇರೆನ್ಲ ನೆನಪು ಮಲ್ಪೆರೆ ಬಲ್ಲಿ. ಬಾಕಿ ನಿರ್ಜಲಾದುಪ್ಪುನ ಸುರುತಾದ್ ಒವ್ವೆ ಪಾತೆರೆಜ್ಜಿ. ಬಾಬನು ನೆನಪು ಮಲ್ಪುನೆರ್ದವರ ನಿಕುಲು ಬಾಬನ ಕೈತಲ್ ಪಿದರ್ದು ಪೋಪಾರು. ಕುಡ ಬಾಬಾ ಸ್ವರ್ಗೋಡು ಕಡಪುರ್ದು ಕೊರ್ಪೆರು. ವ್ರತ ನಿಯಮನು ದೀವೊಂದು ನಿಕುಲು ಏತ್ ದಿನಕುಲು ಬಡವಡ್ದು ಸೈಪರ್. ಜನ್ಮ ಜನ್ಮಾಂತರಡ್ದು ಏತೊಂಜಿ ಪರಿಶ್ರಮ ಮಲ್ತಾರ್. ಆಂಡ ಪ್ರಾಪ್ತಿದಾಲ ಇಜ್ಜಿ. ಇತ್ತೆ ಬಾಬಾ ನಿಕ್ಲೆನ್ ಐರ್ದು ಬುಡ್ಪದು ಸದ್ಗತಿ ಮಾರ್ಗೊಡು ಲೆತೊಂದು ಪೋಪೆರು. ಬಾಬಾ ಕಲ್ಪದ ಪಿರವುಡ್ಲ ಸಹ ಸ್ವರ್ಗದ ಆಸ್ತಿನ ಪಡೆಯರೆ ನಿಕುಲ್ನೊಟ್ಟಿಗೆ ಮಿಲನ ಮಲ್ತೊಂದುಲ್ಲ ಪಂದು ನಿಕುಲು ಪನ್ಪರು. ಇಂದೇಕ್ ಬಾಬಾ ತೆರಿಪೇರು ಜೋಕುಲೆ ಹೆಜ್ಜೆ ಹೆಜ್ಜೆಗಳ ಸಲಹೆನು ದೆತೊಂದು ಉಪ್ಪುಲೆ. ಮಾತಾ ಲೆಕ್ಕಾಚಾರನು ಕೇಂದು ಬಾಬಾ ಸಲಹೆ ಕೊರೊಂದು ಉಪ್ಪೇರು. ಬಲೆ ತಮ್ಮ ವ್ಯಾಪಾರ ವ್ಯವಹಾರನು ಮಲ್ತೊಂದು ಉಪ್ಪುಲೆ. ಅಂಡಲ ಸಹ ಬಾಬಾ ಸಲಹೆನು ಕೊರೊಂದು ಉಪ್ಪೇರು. ಬಾಬಾ ಸಹ ತೂಪೇರು. ಮೊಕುಲು ಮಸ್ತ್ ವ್ಯಾಪಾರಿಯೇ ತಿಕ್ಕದು ಬೂರೆರುಂದಿತ್ತಂಡ ಸಲಹೆನು ದೆತೊನುವೆರು. ಈ ತೊಂಜಿ ತರೆನು ಹಾಳು ಮಲ್ತೊನುವೆರು. ಏತ್ ಸಮಯ ನಿಕುಲು ಜೀವನೊಡುಪ್ಪರು. ಬಂಜೆ ಅಂತೂ ಒಂಜಿ ರಡ್ಡು ರೊಟ್ಟಿನ ಕೇನುಂಡು. ಐರ್ದು ಬಡವರ್ಲ ನಡಪೇರು, ಸಾಹುಕಾರಲ್ಲ ನಡಪೇರು. ಸಾಹುಕಾರರು ಎಡ್ಡೆ ತಿನ್ಪೇರು, ಕುಡ ರೋಗಿಲ ಆಪೇರು. ಕಾಡು ಜನಕ್ಲೆನ್ ತೂಲೆ ಏತ್ ಶಕ್ತಿಶಾಲಿ ಆದುಪ್ಪೇರು. ಬೊಕ್ಕ ಅಕುಲು ತಿನ್ಪುನಾಂಡಲ ಇಂಚಿನ ಏತೊಂಜಿ ಕೆಲಸ ಮಲ್ಪೇರು. ತಮ್ಮ ಗುಡಿಸೆಲಡು ಖುಷಿಯಾದುಪ್ಪೇರು. ಆಯ್ನೆರ್ದವರ ಈ ಸಮಯಡು ನಿಕುಲು ಮಾತ ಆಸೆನು ಬುಡ್ದು ಬುಡೋಡು. ರಡ್ಡು ರೊಟ್ಟಿ ತಿಕ್ಕುಂಡು ಬಂಜಿ ಜಿಂಜಾಂಡ ಯಾವು. ಬಾಬನ ನೆನಪು ಮಲ್ಪೊಡು. ನಿಕುಲು ಆತ್ಮಿಕ ಜೋಕುಲಾದುಲ್ಲರು. ಪರಂಪಿತ ಪರಮಾತ್ಮ ಪ್ರಿಯತಮಗ್ ಪ್ರಿಯ ಆದುಲ್ಲರು, ಪ್ರಿಯತಮ ಆದುಲ್ಲರು. ಬಾಬನ ಏತು ನೆನಪು ಮಲ್ಪರೋ ಆತು ವಿಕರ್ಮಲು ವಿನಾಶ ಆಪುಂಡು. ಬೊಕ್ಕ ಏರೆನ್ ನೆನಪು ಮಲ್ಪರೋ ಪೋದು ಅಕ್ಲೆನೆ ಸೇರುವರು. ಎಂಕ್ಲೆಗ್ ಸಾಕ್ಷಾತ್ಕಾರ ಆವಡ್ ಇಂದು ಆವಡ್ ಅವು ಆವಡ್ ಪಂದು ಇಷ್ಟ ಮಲ್ಪೇರು. ಐಕ್ ಬಾಬಾ ತೆರಿಪೇರು ಇಲ್ಲಲು ಕುಲ್ದಿತ್ತುಂಡಲ ಸಹ ನಿಕ್ಲೆಗ್ ಸಾಕ್ಷಾತ್ಕಾರ ಆವು. ಶಿವಬಾಬನ ನೆನಪು ಮಲ್ಪುನೆರ್ದವರ ನಿಕ್ಲೆಗ್ ವೈಕುಂಠದ ಸಾಕ್ಷಾತ್ಕಾರ ಆಪುಂಡು. ಕೃಷ್ಣಪುರಿನ ತೂಪರ್ ಮುಲ್ಪಂತು ನಿಕ್ಲೆನ ವೈಕುಂಠದ ಮಾಲೀಕ ಆದ್ ಮಲ್ಪೇರು. ಕೇವಲ ಸಾಕ್ಷಾತ್ಕಾರದ ಪಾತೆರೆಜ್ಜಿ. ಎನನು ನೆನಪು ಮಲ್ಪುಲೆ. ದೇಪಂಡ ಯಾನ ನಿಕ್ಲೆನ್ ಲೆತೊಂದು ಪೋಯರೆ ಬೈದೆ. ಶಿವಬಾಬನ ನೆನಪು ಮಲ್ಪೊಡು. ದೇಪಂಡ ಆರೇ ಕೃಷ್ಣಪುರಿತ ಮಾಲೀಕ ಆದ್ ಮಲ್ಪುನಾರಾದುಲ್ಲೇರು. ಕೃಷ್ಣ ಅಂತೂ ಈ ರೀತಿಯಾದ ಮಲ್ಪೆರ ಸಾಧ್ಯ ಇಜ್ಜಿ. ಶಿವಬಾಬನ ನೆನಪು ಮಲ್ಪುನೆರ್ದವರ ನಿಕ್ಲೆಗ್ ವೈಕುಂಠದ ರಾಜ್ಯ ಭಾಗ್ಯ ತಿಕ್ಕೊಂಡು. ಇತ್ತೆ ಆರು ಪರಮಧಾಮರ್ದು ಬೈದೇರು, ಅವಶ್ಯವಾದ ಬೈದೇರು. ಆಯ್ನೆರ್ದವರ ಆರ್ನ ನೆನಪಾರ್ಥ ಮಂದಿರಲಾದುಂಡು. ಶಿವನ ಮಂದಿರ ಉಂಡು. ಶಿವ ಜಯಂತಿನ ಆಚರಣೆ ಮಲ್ಪೆರ ಅಂಡಾರು ಭಾರತೊಡು ಎಂಚ ಬರ್ಪೆರು ಪಂದು ಏರೆಗ್ಲ ಗೊತ್ತುಜ್ಜಿ. ಕೃಷ್ಣನ ಶರೀರೊಡಂತೂ ಬರ್ಪುಜಿರು. ಕೃಷ್ಣೆ ಸ್ವರ್ಗೋಡೆ ಉಪ್ಪೆ. ಶಿವನ ಮಸ್ತ್ ಮಲ್ಲ ಮಂದಿರ ಉಂಡು. ಕೃಷ್ಣನ ಆತೊಂಜಿ ಮಂದಿರ ಇಜ್ಜಿ. ಸೋಮನಾಥ ಮಂದಿರಳ ಏತ್ ಮಲ್ಲಾದುಂಡು. ಕೃಷ್ಣನ ಮಂದಿರೊಡು ರಾಧೆ ಕೃಷ್ಣಗ್ ಮಸ್ತ್ ಆಭರಣನು ಪಾಡುವೆರು. ಶಿವನ ಮಂದಿರೊಡು ಎಪ್ಪಗುಲ ಆಭರಣನು ತೂಪುಜೆರು. ಶಿವಬಾಬಂತು ಮಲ್ಲ ಮಹಲುಡುಪ್ಪುಜೆರು. ಶ್ರೀಕೃಷ್ಣ ಮಹಲುಡುಪ್ಪೆ. ಬಾಬಾ ತೆರಿಪೇರು ಜೋಕ್ಲೆ ಯಾನು ಮಹಲುಡುದಾನ ಉಪ್ಪುಜಿ. ಆಂಡ ಭಕ್ತಿ ಮಾರ್ಗೊಡು ಏತು ಮಲ್ಲ ಆಡಂಬರವಾಯಿನ ವಜ್ರ ರತ್ನೊಡ್ದು ಮಂದಿರನು ಮಲ್ತುದೆರ್ದು. ಏರೆಗ್ ಶಿವಬಾಬನ ಮೂಲಕ ಸ್ವರ್ಗದ ಆಸ್ತಿ ತಿಕ್ಕುಂಡೋ ಆಕುಲೆ ಬಾಬನ ಮಂದಿರನು ಈತ್ ಎಡ್ಡೆ ಕಟ್ಟದೇರು. ನೆನಪಾರ್ತೊಗಾದು ಏತು ಮಲ್ಲ ಮಂದಿರನು ಮಲ್ತುದೇರುಂದಿತ್ತಂದ ನಿಕ್ಲು ಏತು ಸಾಹುಕಾರಾದುಪ್ಪೋರು. ಮಂದಿರನು ಮಸ್ತ್ ಎಡ್ಡೆ ಮಲ್ಪೇರು. ಮುಂಬೈಡ್ ಬಾಬರಿನಾಥಡು ಶಿವನ ಮಂದಿರ ಉಂಡು. ಲಕ್ಷ್ಮೀನಾರಾಯಣವು ಮಾಧವ ಭಾಗ್ಯಡುಂಡು. ಬಾಬಾ ತೆರಿಪೇರು ಯಾನು ನಿಕ್ಲೆನ್ ಸ್ವರ್ಗದ ಮಾಲೀಕಾದ ಮಲ್ಪೆ. ಆಯ್ನೆರ್ದವರ ಭಕ್ತಿ ಮಾರ್ಗೊಡು ನಿಕುಲು ಏತೊಂಜಿ ಮಲ್ಲ ಮಂದಿರನು ಮಲ್ಪರು. ಬೊಕ್ಕ ಇತ್ತೆ ತೂಲೆ ಯಾನ್ ಎಂಚಿನ ಗುಡಿಸೆಲುಡು ಕುಲ್ದೆ. ನಿಕುಲ್ನ ಪುದರ್ಲ ಪ್ರಸಿದ್ಧ ಆದುಪ್ಪುಂಡು. ನಿಕ್ಲೆ ಗೊತ್ತುಂಡು ಎಂಕಲ್ನ ಕುಡ ಮಂದಿರ ಆಪುಂಡು. ಎಂಕಲ್ನ ಅಪ್ಪ ಶಿವನ ಮಂದಿರಲಾ ಉಂಡು. ಚಮತ್ಕಾರವಾದುಂಡು. ಏರು ಸೋಮನಾಥನ ಮಂದಿರನು ಮಲ್ತುದೆರು. ಅಕುಲು ಅವು ಏತ್ ಧನವಂತರಾದುಪ್ಪು. ಇತ್ತೆಂತು ಯಾನು ಏತ್ ಗುಪ್ತವಾದುಲ್ಲೆ ಏರೆಗ್ಲ ಗೊತ್ತುಜ್ಜಿ. ನಿಕುಲು ತೆರಿಯೊಂದರು ಎಂಚ ಶಿವಬಾಬನ ಮಂದಿರನು ಕೂಡ ಕಟ್ಟೊಡಾಪುಂಡು. ಭಕ್ತಿ ಮಾರ್ಗಡು ಬರ್ಪೆ. ಮಮ್ಮ ಬಾಬಾ ಏರು ಸುರುತ ನಂಬರ್ಡು ಪೂಜ್ಯಾದುಪ್ಪೆರು. ವೈಕುಂಠದ ಮಾಲೀಕಾದುಪ್ಪೆರೋ ಅಕುಲೇ ಐದು ಬೊಕ್ಕ ಸುರು ಸುರುಕಾದು ಪೂಜಾರಿಯಾದ ಅಕುಲೇ ಮಂದಿರನ್ನು ಕಟ್ಟೋಡಾಪುಂಡು. ಐನೆರ್ದವರ ಮನಸ್ಸುಡು ಪನ್ಪೆರತ್ತೆ ಎಂಕುಲೇ ಪೂಜಾರಿಯಾದ ಮಂದಿರನು ಕಟ್ಟುವ. ಇಂಚಿಂಚಿನ ಪಾತೆರನು ಮರಣ ಮಲ್ಪುನೆರ್ದವರ ಈ ಪರತ್ ಪ್ರಪಂಚ ಮರೆತು ಪೋಪುಂಡು. ಪರಸ್ಪರೊಡ್ಲ ಸಹ ಇಂಚಿಂಚಿನ ಪಾತೆರೊಡು ಅಪಗ ಮಸ್ತ್ ಖುಷಿ ಉಪ್ಪುಂಡು. ನಿಕುಲ್ನೊಟ್ಟಿಗೆ ವಾರ್ತಾಲಾಪ ಮಲ್ತೊನ್ಲೆ. ಪರಮಾತ್ಮನು ಕುಳಿದು ನಿಕುಲ ಆತ್ಮನು ಖುಷಿ ಪಡಿಸವೇರು. ಈ ಜ್ಞಾನೊಡ್ದು ಹರ್ಷಿತ ಆದ್ ಮಲ್ಪೇರು. ಎಂಕುಲು ಕಲ್ಪದ ಬೊಕ್ಕ ಕುಡ ಬೈದ ಮಸ್ತ್ ಸರಿ ಬಾಬನೊಟ್ಟಿಗೆ ಮಿಲನ ಮಲ್ತದ. ಆಸ್ತಿನ ಪಡೆಯೊಂದ ಪಂದ ನಿಕುಲು ಪನ್ಪರು. ಇಂಚ ನಿಕುಲಿಡ್ಲ ಪಾತೆರೊನೊಡಾಪುಂಡು. ಕುಡ ನಿಕುಲು ಕರ್ಮಯೋಗಿಲ್ಲ ಆದುಲ್ಲರು. ಆಯ್ನರ್ದವರ ಇಲ್ಲಲ ಅಡಿಗೆನ್ ತಯಾರು ಮಲ್ತುಂಡಲ ಸಹ ಖುಷಿಟುಪ್ಪುಂಡು. ನಿಕುಲು 84 ಜನ್ಮದ ಇತಿಹಾಸ ಭೂಗೋಳನು ತೆರಿಯೊಂದರು. ಇತ್ತೆ ಎಂಕುಲು ಬ್ರಾಹ್ಮಣರಾದುಲ್ಲರು. ಐರ್ದು ಬೊಕ್ಕ ದೇವತೆಯಾದ ರಾಜ್ಯ ಮಲ್ಪ ಪೂಜಾರಿರ್ದು ಪೂಜ್ಯಾಪ. ಐರ್ದು ಬೊಕ್ಕ ಮಹಲು ಇಂಚಿನೆನು ಕಟ್ಟುವ. ನಿಕುಲ್ನನೆ ಆಯ್ನ ಇತಿಹಾಸ ಭೂಗೋಳನು ತೆರಿಪೊಂದುಪ್ಪುಲೆ. ಎಂಕಲ್ನ ಇತಿಹಾಸ ಭೂಗೋಳದ ಚಕ್ರ ಎಂಚ ತಿರ್ಗುಂಡು. ಇಂದಕ್ಕೆ ಸ್ವದರ್ಶನ ಚಕ್ರಧಾರಿ ಪಂದು ಪನೊಡಾಪುಂಡು. ನಿಕುಲು ಮೂಜಿ ಲೋಕಲ್ನ ತೆರಿಯೊಂದರು. ನಿಕಲ್ನ ಜ್ಞಾನದ ನೇತ್ರ ಓಪನ್ ಆತಂಡು. ಈ ಚಕ್ರನು ನೆನಪು ಮಲ್ಪುನೆರ್ದವರ ನಿಕ್ಲೆಗ್ ಮಸ್ತ್ ಖುಷಿ ಉಪ್ಪುಂಡು. ಬಾಬಾಗಲ ಸಹ ಖುಷಿ ಉಪ್ಪುಂಡು. ಇತ್ತೆ ನಿಕುಲು ಸೇವೆಡ್ ಉಪಸ್ಥಿತ ಆದುಲ್ಲರು. ನಿಕುಲು ಸೇವಾಧಾರಿನ ಮಂದಿರ ಐರ್ದು ಬೊಕ್ಕ ಭಕ್ತಿ ಮಾರ್ಗಡಾಪುಂಡು. ಇತ್ತೆ ಯಾನು ನಿಕುಲು ಜೋಕುಲ್ನ ಸೇವೆಗ್ ಬೈದೆ. ನಿಕುಲೆಗ್ ಸ್ವರ್ಗದ ಪೂರ್ಣ ಆಸ್ತಿನ ಕೊರ್ರೆ ಬೈದೆ. ಏರೇತು ಪುರುಷಾರ್ಥ ಮಲ್ಪೆರೋ ಐತ ಅನುಸಾರ ಸ್ವರ್ಗದ ಮಾಲೀಕ ಆಪರು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗುದು ತೆಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ನಡತೊಂದು ತಿರುಗೊಂದು ಲೈಟ್ ಹೌಸ್ ಆದ್ ಮಾತೆರೆಗ್ಲ ಮಾರ್ಗೊನು ತೆರಿಪೋಡಾಪುನು. ಮಾತಾ ಆಶೆನು ಬುರ್ದು ಒರಿ ಬಾಬನು ನೆನಪು ಮಲ್ಪೊಡಾಪುಂಡು. ಬಾಬರ್ದು ಸಲಹೆನು ದೆತೊಂದು ಉಪ್ಪೊಡಾಪುಂಡು. ರಡ್ಡು ಜ್ಞಾನದ ಪಾತೆರೊಡೆ ಮರಣ ಮಲ್ಪೊಡಾಪುಂಡು. ನಿಕುಲೊಟ್ಟಿಗೆ ನಿಕುಲು ಪಾತೆರೊಡಾಪುಂಡು. ಸ್ವದರ್ಶನ ಚಕ್ರನು ತಿರ್ಗೊಂದು ಸದಾ ಹರ್ಷಿತ ಆದುಪ್ಪೊಡಾಪುಂಡು. ವರದಾನ. ಯೋಗದ ಬೆಚ್ಚೊಡು ಕಣ್ಣೀರ್ದ ಹಣಿನ ಉಣ್ಗದು ಬುಲಿಪಂದೆಪ್ಪರೆ ಸಾಕ್ಷಿಯಾಪುನಂಚಿನ ಸುಖ ಸ್ವರೂಪ ಭವ. ಕೆಲವು ಜೋಕುಲು ಪನ್ಪೆರು ಇಂಚಿನಕುಲು ದುಃಖ ಕೊರ್ಪೆರು ಐಕಾದು ಬುಲಿಪೊಡಾಪುಂಡು ಅತ್ತಂಡ ಬೇಜಾರಾಪುಂಡು ಪಂದು. ಅಂಡ ಅಕುಲು ಕೊರಿಯರ್ಡ ನಿಕುಲು ದಾಯೆಗ್ ದೆತೊನುವರು. ಅಕಲ್ನ ಕೆಲಸವಾದೊಂದು ಕೊರ್ಪುನಿ ನಿಕುಲು ದೆತೊನೊಡ್ಚಿ. ಪರಮಾತ್ಮನ ಜೋಕುಲು ಏಪಲ ಬುಲಿಪೆರೆ ಸಾಧ್ಯ ಇಜ್ಜಿ. ಬುಲಿಪುನು ಬಂದ್ ಕಣ್ಣುಲೆರ್ದಂತೂ ಬುಲಿಪೆರೆ ಬಲ್ಲಿ ಇಜ್ಜಿ, ಮನಸ್ಸುರ್ದುಲ ಬುಲಿಪೆರೆ ಬಲ್ಲಿ. ಒಲ್ಪ ಖುಷಿ ಉಪ್ಪುಂಡು ಅಲ್ಪ ಬುಲಿಪುನವು ಉಪ್ಪುಜಿ. ಖುಷಿ ಅತ್ತಂಡ ಪ್ರೀತಿದ ಕಣ್ಣೀರು ಬುಲಿಪುನವು ಪಂದು ಪನ್ಪುಜೆರು. ಆಯ್ನರ್ದವರ ಯೋಗದ ಆ ಬೆಚ್ಚೊಡು ಕಣ್ಣೀರ್ದ ಹಣಿನ ಉಣ್ಗದು ಬುಡ್ಲೆ. ವಿಘ್ನನು ಗೊಬ್ಬು ಪಂದು ತೆರಿಲೆ. ಅಪಗ ಸುಖ ಸ್ವರೂಪ ಆದ್ ಬುಡ್ಪರು. ಸ್ಲೋಗನ್. ಸಾಕ್ಷಿ ಆದಿತ್ತದ ಪಾತ್ರ ಅಭಿನಯ ಮಲ್ಪುನೆರ್ದವರ ಟೆನ್ಷನ್ ರ್ದು ದೂರಾದ ಸ್ವತಃ ಅಟೆನ್ಷನ್ ಒಪ್ಪುವರು. ಅಚ್ಚಾ. ಓಂ ಶಾಂತಿ.